देवाप्रीत्यर्थं प्रतिरक्ष्यताम् पादुके नागराजाय पत्यामुदायात्महितत्तमा उपवीतं समर्पयामि हरिद्राचूर्णमेतद्विस्वर्णर्पयामि मल्लिकासुगन्धे निमारत्यादि निवैत्वमनिमारत्यादि निभूतरां मया ददानि पुष्पाणि प्राणभरतो भवान् पुष्पाणि समर्पयामि। ज्ञानात्मने नमः ॐ चिन्मयाकृतये नमः ॐ काकोदराय नमः ॐ महावासाय नमः ॐ महप्रीतिवर्धनाय नमः ॐ प्रसादालङ्कृतये नमः ॐ ब्रह्मण्याय नमः ॐ ब्राह्मणार्चाय नमः ॐ अर्चाय नमः ॐ ब्रह्मध्येयाय नमः ॐ हरिवर्धनाय नमः ॐ मुसलिने नमः ॐ नागकन्याभिवन्दिताय नमः ॐ अमन्तविक्रमाय नमः ॐ भुजङ्गमाय नमः ॐ कलापूर्णाय नमः ॐ पूर्णसद्गुणभूषणाय नमः ॐ भूमण्डलसुखोद्धर्त्रे नमः ॐ सुखदाय नमः ॐ सुरूपपदे नमः ॐ अर्चकामिष्टदायिने नमः ॐ सर्जनीयाय नमः ॐ शुभार्चनाय नमः ॐ क्षीराब्धिवासाय नमः ॐ श्रीवासाय नमः ॐ नीलवासते नमः ॐ सदर्जिताय नमः ॐ किरीटिने नमः ॐ पुष्टहारिणे नमः ॐ प्रणहारिणे नमः ॐ हराय नमः ॐ सर्वरोगहारिणे नमः ॐ धनप्रदाय नमः ॐ निधिरक्षणसंसक्ताय नमः ॐ निधिस्वाधीनकारकाय नमः ॐ रत्नभूषणसुभोर्भाट्याय नमः ॐ रत्नाकरसमाश्रयाय नमः ॐ भूमण्डलसुखाश्रये नमः ॐ भूमण्डलसुखाय नमः ॐ भक्तकल्पद्रुमाय नमः ॐ भक्तिबालवस्याय नमः ॐ महाहिपाय नमः ॐ कर्कोटकाय नमः ॐ शङ्खबालाय नमः ॐ कालीयाय नमः ॐ धृतराष्ट्राय नमः ॐ कपिलाय नमः ॐ गुलिकाय नमः ॐ सर्पाय नमः ॐ नागाधिराजाय नमः ॐ अष्टोत्तरशतनामपूजां समर्पयामि। हरिनाम्याः काव्यानाम्याः वीरमारुती इति संस्थायाः नागरेणीनाम्याः इन्दिरानाम्याः दशमन्तनामधेयस्य इन्दिरानाम्याः सुनीतानाम्याः विमलानाम्याः सान्निध्यानाम्याः श्रीनकनामधेयस्य रञ्जितनामधेयस्य श्रुतीनाम्याः हरीशनामधेयस्य सौम्यानाम्याः आकाशनामधेयस्य सौम्यानाम्याः जलजानाम्याः महालक्ष्मीनाम्याः चन्द्रकलानाम्याः अविनाशनामधेयस्य पद्मावतीनाम्याः अक्षयनामधेयस्य सरोजनामधेयस्य सरोजानाम्याः कमलम्मनाम्याः नारायणनामधेयानुकूलतासिद्ध्यर्थं ನಾಗಾಂತರ್ಗತ ಆವಾಹನಂತದ್ದು ಷೋಡಶ ಉಪಚಾರ ಪೂಜೆಂತ ಆರಾಧನೆ ವಿಶೇಷವಾದ ನನರ್ತು ಕೊಟ್ಟ ಆ ಎಂಬ ಆ ಕುರ್ಪನ ಬಲಿದಾನ ನಾಗದೇವ ಭಕ್ತ ಜನಗಳಿಗೆ ಬರ್ಪಣ ನಾಗಸಖ್ಯಂ ಕರ್ಮ ಕರಿಷ್ಯೆ. ಶ್ರೀ ಗುರುಭ್ಯೋ ನಮಃ. ಶ್ರೀಮನ್ಮಹಾಗಣಪತಯೇ ನಮಃ. ಪಣಾಮಣಿಗುಣೋಪಯತಂ ತಪ್ತಕಾಂಚನಸನ್ನಿಭಂ ನಮಾಮಿ ಸನ್ನಕಾದೀಜಂ ಪಾತಾಳತರಸಂಸ್ಥಿತಂ ವಾಸುಕೀ ನಾಗರಾಜಾಯ ನಮಃ. ಓಂ ನಮೋ ಭಗವತೆ ಅನಂತಾಯ ಸ್ವಾಹ ಭವನಂತಾಯ ಸಮಸ್ತ ಭಕ್ತಜನಾನ್ ರಕ್ಷ ರಕ್ಷ ಸರ್ವಜಾಪಾನ್. वासुकीनागराजाय नमः। अनेन बलिदानेन अनन्तप्रीयतां नमो भगवते वासुकये स्वाहा। वासुकीमं बलिग्रहाण यजमान समस्तभक्तजनान् रक्ष रक्ष सर्पजापं निवर्तय निवर्तय पुत्रादिरोगान् नाशय नाशय पुत्रगोत्रान् देहि देहि वासुकिप्रीयताम्। ॐ नमो भगवते शेषाय स्वाहा। गोशेष इमं बलिग्रहाण ग्रहाण यजमानं सदैव रघुकुटुम्बं भक्तजनान् रक्ष रक्ष सर्पजापं निवर्तय पुत्रादिरोगान् नाशय नाशय पुत्रगोत्रान् देहि देहि रोगान् नाशय नाशय पुत्रगोत्रान् देहि देहि। नमो भगवते पणिन्ये स्वाहा। गोपणिनि भगवते पणिन्ये स्वाहा। गोपणिनि इमं बलिग्रहाण ग्रहाण यजमानं समस्तभक्तजनान् रक्ष रक्ष सर्पजापं निवर्तय निवर्तय पुत्रादिरोगान् नाशय नाशय पुत्रगोत्रान् देहि देहि। पणिन्ये समस्तभक्तजनान् रक्ष सर्पजापं निवर्तय पुत्रादिरोगान् नाशय पुत्रगोत्रान् देहि देहि। अनेन बलिदानेन भीषणक्रियतां नमो भगवते ब्राह्मण्यै स्वाहा। गोब्राह्मणि बलिग्रहाण यजमानं समस्तभक्तजनान् रक्ष सर्पजापं निवर्तय पुत्रादिरोगान् नाशय पुत्रगोत्रान् देहि देहि। अनेन बलिदानेन ब्राह्मणि नमो भगवते वेणोत्कारिण्यै स्वाहा। वेणोत्कारिणी बलिग्रहाण यजमानं समस्तभक्तजनान् रक्ष सर्पजापं निवर्तय पुत्रादिरोगान् नाशय पुत्रगोत्रान् देहि देहि। वेणोत्कारिणि क्रियताम्। ॐ नमो भगवते कालरात्रि स्वाहा। कालरात्रि बलिग्रहाण यजमानं समस्तभक्तजनान् रक्ष सर्पजापं निवर्तय पुत्रादिरोगान् नाशय पुत्रगोत्रान् देहि देहि। कालरात्रि क्रियताम्। नमो भगवते यमजिह्वायै स्वाहा। गोयमजिह्वे बलिग्रहाण यजमानं समस्तभक्तजनान् रक्ष सर्पजापं निवर्तय पुत्रादिरोगान् नाशय पुत्रगोत्रान् देहि देहि। यमजिह्वप्रियतां नमो भगवते कुमद्वती स्वाहा। कुमद्वती बलिग्रहाण यजमानं समस्तभक्तजनान् रक्ष सर्पजापं निवर्तय पुत्रादिरोगान् नाशय पुत्रगोत्रान् देहि देहि। भक्तजनान् रक्ष सर्पजापं निवर्तय पुत्रादिरोगान् नाशय पुत्रगोत्रान् देहि देहि। विद्युत्प्रियतां नमो भगवते काली स्वाहा। काली बलिग्रहाण यजमानं समस्तभक्तजनान् रक्ष सर्पजापं निवर्तय पुत्रादिरोगान् नाशय पुत्रगोत्रान् देहि देहि। काली कालीप्रियतां नमो भगवते दुःखी स्वाहा। गोदुःखी परिग्रहाण समस्तभक्तजनान् रक्ष सर्पजापं निवर्तय पुत्रादिरोगान् नाशय पुत्रगोत्रान् देहि देहि। द्युतिप्रियतां ॐ नमो भगवते यमदूती स्वाहा। सर्पजापं निवर्तय पुत्रादिरोगान् नाशय पुत्रगोत्रान् देहि देहि। अनेन बलिदानेन यमदूतिप्रियतां समस्तभक्तजनान् रक्ष रक्ष सर्पजापं निवर्तय निवर्तय पुत्रादिरोगान् नाशय नाशय पुत्रगोत्रान् दत्त दत्त। ॐ नमो भगवत्याशीविषेभ्य स्वाहा। गोआशीविषाः बलिगृह्णीत गृह्णीत समस्तभक्तजनान् रक्षत रक्षत सर्पजापं निवर्तय निवर्तय पुत्रादिरोगान् नाशय नाशय पुत्रगोत्रान् दत्त दत्ताशीविषाः गोदन्तसूपाः बलिगृह्णीत गृह्णीत समस्तभक्तजनान् रक्षत रक्षत सर्पजापं निवर्तय निवर्तय पुत्रादिरोगान् नाशय नाशय पुत्रगोत्रान् गोदन्तसूपाः बलिगृह्णीत गृह्णीत समस्तभक्तजनान् रक्षत रक्षत सर्पजापं निवर्तय निवर्तय। महानैवेद्यं विसर्जयामि कर्म करिष्ये। ॐ समीचीनामाधिप्राचीस्तत्तस्याग्नेरधिपतिमस्त्यनो तेजं जिष्णो यश्चनो वेष्टितं वाजं वेददामि। ओजस्वीनामादित्यक्षिणादित्यस्यास्तन्द्रोऽधिपतितदा गोरक्षितायश्चाधिपतयश्च गोप्तास्ताभ्यामस्तेनो वेदां तेजं जिष्णो यश्चनो वेष्टितं वाजं वेददायश्चाधिपतयश्च गोप्तास्ताभ्यां वेष्टितं वाजं वेददामि। समर्पयामि। वनस्पतिरथोत्पन्नो गन्धानि प्रतिगृह्यतां नमः। धूपम् आघ्रापयामि, दीपं दर्शयामि। ಯುಗ್ಮಂ ವಿಶಂಗನೇತ್ರಂ ಕಪಿಲಾಂಶುಕಾಟ್ಯಂ ವಿಷಾಯುಧಂ ಪ್ರಜ್ವಲದಂ ಶ್ರವಾಹಂ ತನ್ನಾಗರಾಜಂ ಪ್ರಣತೋಸ್ಮಿ ನಿತ್ಯಂ. ಅನಂತಾನಂತದೇವೇಶ ಅನಂತಫಲದಾಯಕ ಅನಂತದುಃಖನಾಶಾಯ ಅನಂತಾಯ ನಮೋ ನಮಃ. ಪೂಜಾ ಪ್ರಸನ್ನಕಾರರು ಮಾತಾ ಭಕ್ತಾಭಿಮಾನಿಗಳು ಒಟ್ಟು ಸೇರಿದು ದೇವರ ಸನ್ನಿಧಾನಗಳು ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ಕೊಂಡು ಪೂಜಾಂತೆ ದೇವ ಪ್ರಸನ್ನ ಅಂತ ಕಂತೀವಿ. ಪೂಜಾಂತ್ಯಕಾರರು ದೇವರ ಸುಪ್ರಸನ್ನರಾಗ್ತದೆ ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ಕೊಂಡಾಗ ಇಷ್ಟಾರ್ಥಗಳನ್ನು ಕೂಡ ಅನುಗ್ರಹ ಅಂತದ್ದು ಮಾತ ಕಷ್ಟಕಾರ್ಪಣ್ಯನ ದೂರ ಮಾಡ್ತೀರಿ ಎಂದು ಶಾಸ್ತ್ರದ ವಚನ ಪಂಪರು. ಇಟ್ಲ ವಿಶೇಷವಾದ ಪೂರ್ವಗಳು ಪರಶುರಾಮ ಕ್ಷೇತ್ರಗಳು ಈ ಮಣ್ಣು ನಾಗದೇವನ ಆರಾಧನೆಗೆ ಬಹಳ ವಿಶೇಷ ಫಲಗಳು. ಸರ್ಪಪ್ರೀತಿ ಅವಶ್ಯಮೇವ ಕರಣೀರ ಆರೋಗ್ಯ ಪುತ್ರಾಪ್ತಯೇ ಎಂದು ಬರ್ತದೆ. ಭೂಮಿಗೆ ನಮ್ಮ ವಾಸ ಅಂತೊಂದಿಲ್ಲ ಅಂದ ಎಪಲ್ಲ ನಾಗದೇವರಿಗೆ ಗೌರವ ಕೊಡುವುದು ಸಂಪಾದನಂತಿನ ಸಂಪತ್ತನ್ನು ನಾಲ್ಕು ವಿಭಾಗವಂತದ ಖರ್ಚು ಮಾಡಿಕೊಡುವುದು ಶಾಸ್ತ್ರನಂತೂ ಸಾಧ್ಯ ಮಾಡಿಕೊಡುವುದು. ಒಂಜಿ ಪಾಲನು ದೇವರನ್ನ ಕೆಲಸದ ಜೊತೆ ದೇವರಿಗೆ, ನನೊಂಜಿ ಪಾಲನ್ನು ದಾನ ಧರ್ಮ ಮಾಡಿಕೊಡು ಪರೋಪಕಾರ ಮಾಡಿಕೊಡು, ಒಕ್ಕೊಂಜಿ ಪಾಲನ್ನು ನಮ್ಮ ಮಂತಿನ ನಮ್ಮ ಮನ್ಪುನಂಚಿನ ಕೆಲಸದ ಅಭಿವೃದ್ಧಿಗೋಸ್ಕರ ಜೊತೆ ದೇವರಿಗೆ, ನನೊಂಜಿ ಪಾಲನ್ನು ನಮ್ಮ ಸುಖಗೋಸ್ಕರ ಜೊತೆ ದೇವರು. ಇಂಚ ನಾಲ್ಕು ವಿಭಾಗವಂತದ ಸಂಪತ್ತು ನಮ್ಮ ಖರ್ಚುವಂತ ಅಂದಾಗ ಈ ಲೋಕಟ್ಟ ದೇವರು ನಮಗೆ ಸುಖ ಕೊಟ್ಟಿರಿ. ನಮ್ಮ ಮನುಷ್ಯ ಜನ್ಮ ಮುಗಿಬೇಕು ಮೆತ್ತು ಪೂರಗಳ ಎಟ್ಟೆ ಸ್ಥಾನಮಾನದಲ್ಲಿ ಗೊತ್ತು ನಮಗೆ ಎಟ್ಟೆ ಮಂತಿರಿ. ಅಂಚ ಎಟ್ಟೆ ಸಂಪತ್ತು ನಮ್ಮ ಕೈಯಲ್ಲಿ ಉರಿಯೋಡು ಅಂದಾಗ ಸದ್ವಿನಿಯೋಗ ಆಗೋದು ಅಂದಾಗ ದೇವತಾ ಕೆಲಸಕ್ಕೆ ದಾನ ಧರ್ಮಕ್ಕೆ ಪುಣ್ಯ ಸಂಪಾದನೆಗೆ ನಮ್ಮ ಸಂಪತ್ತು ವಿನಿಯೋಗ ಆಗುವುದು ಅಂದಾಗ ನಾಗದೇವನ ಅನುಗ್ರಹ ಕೊಡುವುದು. ಇದು ಪೂರ ದಿಕ್ಕುನು ಸಂಪತ್ತು ಜೋಗ್ಲಿಗೆ ದಾದ ಸಂಪತ್ತು ವಿದ್ಯಾದ ವಿದ್ಯೆನೇ ಬಲ್ಲ ಸಂಪತ್ತಿಗೆ ಅಂಚ ಕಾಲಕಾಲಕದಾದ ಕೂಡ ಆ ಸಂಪತ್ತನ್ನು ನಂಗೆ ಕೊಟ್ಟಿದೆ ಎಂದು ವಯಸ್ಸು ಬತ್ತಿನಂಚಿನ ಪುರುಷಕ್ಕೆ ಮದ್ವೆನೇ ಬಲ್ಲ ಸಂಪತ್ತು. ವಿದ್ಯೆ ಪೂರ ಕತ್ತುದಾಯಕದಾದ ಸಂಪತ್ತು ಉದ್ಯೋಗ ಪುರುಷ ಲಕ್ಷಣ ಸರಿಯಾದ ಕೆಲಸನೇ ಬಲ್ಲ ಸಂಪತ್ತು. ಆ ಇಲ್ಲಡ ಗುಲ್ಲಿ ಅಂತ ಸಂಪತ್ತು ಅಂದುಕೊಂಡರೆ ಕೇವಲ ಕಾಸು ಬಂಗಾರದ ಸಂಪತ್ತನ್ನು ಅಳೆಯಲು ಸಾಧ್ಯ ಇದೆ. ಕಾಲ ಕಾಲದ ಪೂರ ನಮ್ಮ ಜೀವನದ ಗೋಡು ಅವನ ಬಡ ಇತ್ತಿನಿಂದ ಆಡ ಸಂಪತ್ತು ಕೊಡ್ನಾದ ಕಾಸಿತ್ತಿನ ಜೋಗುಳು ಇಚ್ಚಿಂದ ಆಡ ಇಲ್ಲಡ ಸಂಪತ್ತು ಬಂಡರ ಸಾಧ್ಯ ಅಂಜ ಅಂಚಿನ ಸಂಪತ್ತಿನ ಕೊಡುಪುನಾರ ನಾಗದೇವಿ ಶ್ರೇಷ್ಠವಾದಿನ ಆ ನಾಗದೇವಿಯ ಆಶ್ಲೇಷ ವಿಧಾನ ಪೂಜೆದ್ದಾವ ಇನಿ ಮಾತ್ರ ಒಟ್ಟು ಸೇರೊಂದು ಕುಟುಂಬದಾಕು ಜಾಗದಾಕು ಇಡೀ ಗ್ರಾಮದಾಕು ಸೇರೊಂದು ನಾಗದೇವಿಯ ನಮರ್ತಿಯದ್ದಾಕು ಆತ ಭಕ್ತಿ ಶ್ರದ್ಧೆದ್ದಾವ ಆರಾಧನೆ ಮಂತ್ರದ ಪತ್ರಂ ಪುಷ್ಪಂ ಪರಂ ಪೋಯಂ ಯೋಮೇ ಭಕ್ತಿಯ ಪ್ರಯತ್ನ ದೇವರು ಬಂದಿರ್ತಾರೆ. ಏತು ಆಡಂಬರ ಮನಪಾನ ದೇವರ ತೂತು ಜರಿಗೆ ಏತು ಶ್ರದ್ಧಾಭಕ್ತಿದ್ದಾವ ಎನ್ನ ಪೂಜೆ ಮಂತೆ ಎಂದು ಮುಂಜೇನೆ ತೂತು ನಮ್ಮ ದೇತಾಕು ಆತ ಶ್ರದ್ಧಾಭಕ್ತಿದ್ದಾವ ದೇವರ ಪ್ರಾರ್ಥನೆ ಮಂತ ಮಾತ ಜೀವನದ ಏರುಪೇರು ತೊಂದರೆಗಳು ಸಹಚಾರಗಳು ಕಂಟಕಗಳು ಪೂರ ಮನುಷ್ಯ ಜೀವನದ ಬರ್ತುನಿತ್ತಿನ ದುಃಖಸ್ಯಾನಂತರಂ ಸುಖಂ ಸುಖಸ್ಯಾನಂತರಂ ದುಃಖಂ ಎಂಚ ಪಗಲು ಹೋದ ರಾತ್ರಿ ರಾತ್ರಿ ಹೋದ ಪಗಲು ನಿರಂತರವಾದ ದಿಕ್ಕೊಂದು ಕೂಡ ಮನುಷ್ಯ ಜೀವನಕ್ಕೆ ಸುಖ ದುಃಖ ಬರ್ಪಣ ಬರೊಂದು ಹೋದಿಕ್ಕುವುದು. ಅಂಚಿನ ಸಂದರ್ಭದಲ್ಲಿ ಕೆಲವು ಸಲ ಮನವನ್ನು ಆಪತ್ತುಗಳು ಮನವನ್ನು ಕಟ್ಟುಗಳು ಮನವನ್ನು ದೋಷಗಳು ಬರ್ತಿನ ಸಂದರ್ಭಗಳು ದೇವರ ಪಾದಾವರ್ತನ ಕಾಣ ದೇವರ ಅಡ್ಡಗಳನ್ನು ಕಾಣ ಅವೆಲ್ಲ ಪರಿಹಾರ ಮಾಡ್ತಿದೆ ಎಂದು ನಾಗದೇವರು ನಮ್ಮ ಜೀವನದ ಬರ್ಪಣ ಮಾತ ಕಂಟಕಾದಿ ದೋಷದಲ್ಲಿ ಆರೋಗ್ಯ ಕಂಟಕದಲ್ಲಿ ಸಂಪತ್ತಿನ ಪ್ರತಿಬಂಧಕವಾದ ಮಾತ ದೋಷದಲ್ಲಿ ದೇವರ ನಿವಾರಣೆ ಮಾಡ್ತದೆ. ಮಾತರೆಗಳ ಅಕಲಾಕಲ ಮನಸ್ಸಿನ ಇಷ್ಟಾರ್ಥದಲ್ಲಿ ಅನುಗ್ರಹ ಮಾಡ್ತದೆ. ಆಯುಷ್ಯ ಆರೋಗ್ಯ ಅಭಿವೃದ್ಧಿ ಮಾಡ್ತದೆ. ಸುಖ ಭಾಗ್ಯ ಸಮೃದ್ಧಿ ಸಂಪತ್ತು ಸಂತತಿಯಲ್ಲಿ ಅನುಗ್ರಹ ಮಾಡ್ತದೆ. ಸರ್ವತೋಮುಖ ಶ್ರೇಯಸ್ಸನ್ನು ಕೊಟ್ಟು ಮಿತ್ತುಗಳ ಇಂಚನೇ ಮೂರು ಒಟ್ಟು ಸೇರಿದ ಈ ಜಾಗದ ನಾಗದೇವನ ಸೇವೆಯನ್ನು ಬೇರೆ ಬೇರೆ ರೀತಿಯಾದ ಮಂತೊಂದು ಬರಪನಂಚಿನ ಭಾಗ್ಯನು ಆ ದೇವನ ಪರಮಾನುಗ್ರಹ ಮಾಡ್ತದೆ. ಸರ್ವತೋಮುಖ ಅಭಿವೃದ್ಧಿ ಸಕಲ ಸಂಪತ್ತನ್ನು ಪರಮಾನುಗ್ರಹ ಮಾಡ್ತದೆ. ಮಾತ್ರ ರೀತಿಯಿಂದ ನಮ್ಮ ಸನ್ಮಂಗಲನ್ನು ಕೊಟ್ಟು ನಮ್ಮನ್ನು ಕಾಪಾಡುತ್ತದೆ. ದೇವೋ ಅನಂತೋ ನಾಮಕಃ ವಿಷ್ಣುವೇದಾತ್ಮನೇ ತುಭ್ಯಂ ನಾಗರಾಜಾಯ ತೇ ನಮಃ. ವಾಸುಕೇ ನಾಗರಾಜಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಾಗದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಓಂ ಯಾನಿ ಕಾನಿ ಚ ಪಾಪಾನಿ ಯಜಮಾನ ಚ ಗತಾನಿ ಚ ತಾನಿ ತಾನಿ ನಷ್ಟಂ ಏಕದಕ್ಷಿಣಂ ಪದೇ ಪದೇ ಪಾಪೋಹಂ ಪಾಪಕರ್ಮಾಹಂ ಪಾಪಾತ್ಮಾ ಪಾಪಬ್ರಹ್ಮಣ ತ್ರಾಹಿ ಮಾಂ ಕೃಪಯಾ ದೇವ ಶರಣಾಗತೋತ್ತಮ ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ ತಸ್ಮಾತ್ ಕಾರುಣ್ಯಭಾವೇನ ರಕ್ಷ ಮಾಂ ಗುರುತ್ತಮ. Thank you. व्यावहारिके विकारिणां संवत्सरे उत्तरायणे तमकरेर्के शिशिरतो माघमासे शुक्लपक्षे पौर्णम्यां पुण्यतिथौ वासरस्तु अद्य भानुवासरे अस्माभिः मध्याह्नकालिकाङ्गभूताश्लेषापरिपुरस्सर निम्ने सान्निध्याभिवृद्ध्याजित पञ्चामृतभिषेकपुरस्सर सत्कर्म देवर चित्तಕ್ಕೆ ಪ್ರಾರ್ಥನೆ. केशवाय नमः, नारायणाय नमः, माधवाय नमः, गोविन्दाय नमः, विष्णवे नमः, मधुसूदनाय नमः, त्रिविक्रमाय नमः, वामनाय नमः, श्रीधराय नमः, ऋषिकेशाय नमः, पद्मनाभाय नमः। ಆದಿಗುಡಿಯ ಹುತ್ತದಲ್ಲಿ 5 ಹೆಡೆಯ ನಾಗರಾಜ ಹೆಡೆಯ ಬಿಚ್ಚಿ ವರವ ಕೊಟ್ಟು ಕಾಯುತ್ತಾರೆ. ಆದಿಗುಡಿಯ ಹುತ್ತದಲ್ಲಿ 5 ಹೆಡೆಯ ನಾಗರಾಜ ಹೆಡೆಯ ಬಿಚ್ಚಿ ವರವ ಕೊಟ್ಟು ಕಾಯುತ್ತಾರೆ. ನಾಗರಾಜ ನೀನು ದಿವ್ಯ ತೇಜ, ನಾಗರಾಜ ನೀನು ದಿವ್ಯ ತೇಜ, ಹಾಲ ತನಿಯ ತಂದೆ ನಾಗ ಪೂಜೆಗೆಂದೇ. ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ. ಗರ್ಭಗುಡಿಯ ಒಳಗೆ ನೀನು ಹೊಳೆದು ಮಿಂಚುತ್ತಿರುವ ದೇವ ಶಂಕರಾಭರಣ ನಿನ್ನ ದಿವ್ಯ ರೂಪ ಕುಕ್ಕೆ ಕ್ಷೇತ್ರವಾಸ. ಗರ್ಭಗುಡಿಯ ಒಳಗೆ ನೀನು ಹೊಳೆದು ಮಿಂಚುತ್ತಿರುವ ದೇವ ಶಂಕರಾಭರಣ ನಿನ್ನ ದಿವ್ಯ ರೂಪ ಕುಕ್ಕೆ ಕ್ಷೇತ್ರವಾಸ. ಗರುಡ ಭೀತಿಯಿಂದ ನೊಂದು ಕುಕ್ಕೆ ಕ್ಷೇತ್ರದಲ್ಲಿ ಬಂದು ನಾಗದೋಷವನ್ನು ಕಳೆವ ವಾಸುಕೀಶ ನೀನು ನಾಗರಾಜ. ಭಕ್ತ ಜನರ ಮೊರೆಯ ಕೇಳಿ ಬೇಡಿದಿಷ್ಟ ವರವ ಕೊಟ್ಟು ದೇವ ನೀನು ಹರಸಬೇಕು ನಾಗರಾಜ ನೀನು ದಿವ್ಯ ತೇಜ. ಭಕ್ತಿ ಪುಂಗಿನಾದ ಕೇಳಿ ಕುಕ್ಕೆ ಗುಡಿಯ ಒಳಗಿನಿಂದ ಅಭಯ ಕೊಟ್ಟು ರಕ್ಷಿಸಯ್ಯನಾದಲೋಲ ಕುಕ್ಕೆ ಕ್ಷೇತ್ರಪಾಲ. ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ. ನಿನ್ನ ಪೂಜೆ ಮಾಡಲೆಂದು ಹಾಲು ಜೇನು ತನಿಯ ತಂದು ಗುಡಿಯ ಮುಂದೆ ಬಂದೆವಯ್ಯ ಸುಬ್ರಹ್ಮಣ್ಯ ಕುಕ್ಕೆ ಸುಬ್ರಹ್ಮಣ್ಯ. ನಿನ್ನ ಪೂಜೆ ಮಾಡಲೆಂದು ಹಾಲು ಜೇನು ತನಿಯ ತಂದು ಗುಡಿಯ ಮುಂದೆ ಬಂದೆವಯ್ಯ ಸುಬ್ರಹ್ಮಣ್ಯ ಕುಕ್ಕೆ ಸುಬ್ರಹ್ಮಣ್ಯ. ಹರಿಗೆ ಶಯನನಾದ ದೇವ ಹರನ ಕಂಠದಲ್ಲಿ ನೆಲೆದ ಕುಕ್ಕೆ ಲಿಂಗರು ಹೊತ್ತು ತಂದ ಸ್ವಾಮಿ ನೀನು ಮಹಾದೇವ ನೀನು. ನಿನ್ನ ಚಿನ್ನದ ಕಣ್ಣ ತೆರೆದು ವರದ ಮಳೆಯ ಬಾಳಿಗೆ ಸುರಿದು ಜೀವನ ಪವನ ಮಾಡು ಪಾವನಾಂಗನೆ ಸ್ವಾಮಿ ಪಾಪ ಭಂಗನೆ. ಉರುಳು ಸೇವೆ ಮಾಡಿಕೊಂಡು ನಿನ್ನ ಗುಡಿಯ ಸುತ್ತಿ ಬಂದು ನಿನ್ನ ಪಾದ ಕೆರಗಿ ಬಂದೆ ಸ್ವಾಮಿ ದೇವನೇ ಕುಕ್ಕೆ ಕುಕ್ಕೆ ಸುಬ್ರಹ್ಮಣ್ಯನೇ. ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ. ನಾಗರ ಪಂಚಮಿ ಪುಣ್ಯ ದಿನದಿ ನಿನ್ನ ಹುತ್ತಕ್ಕೆ ಹಾಲ ಎರೆದು ಮೃತ್ತಿಕೆ ಪ್ರಸಾದ ಪಡೆದು ಧನ್ಯನಾದೆ ಸ್ವಾಮಿ ಧನ್ಯನಾದೆ. ನಾಗರ ಪಂಚಮಿ ಪುಣ್ಯ ದಿನದಿ ನಿನ್ನ ಹುತ್ತಕ್ಕೆ ಹಾಲ ಎರೆದು ಮೃತ್ತಿಕೆ ಪ್ರಸಾದ ಪಡೆದು ಧನ್ಯನಾದೆ ಸ್ವಾಮಿ ಧನ್ಯನಾದೆ. ಕುಕ್ಕೆ ಕ್ಷೇತ್ರಕ್ಕೆ ಯಾತ್ರೆ ಮಾಡಿ ನಿನ್ನ ದರ್ಶನ ಪಡೆದು ಬಂದು ಸಕಲ ದೋಷ ಕಳೆದು ಜೀವನ ಪಾವನವಾಯಿತು, ಜೀವನ ಪಾವನವಾಯಿತು. ಷಷ್ಠಿಯಂದು ರಥವನ್ನೇರಿ ಗರುಡನಿಂದ ಸೇವೆ ಪಡೆದು ನಮ್ಮನ್ನೆಲ್ಲ ಹರಸು ದೇವ ನಾಗರಾಜ ಸ್ವಾಮಿ ನಾಗರಾಜ. ಕುಮಾರಗಿರಿಯ ಇಳಿದು ಬಂದು ಆರು ಮುಖದ ದೇವ ನೀನು ಸುಬ್ರಹ್ಮಣ್ಯ ಆದಿ ಸುಬ್ರಹ್ಮಣ್ಯ. ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ. ಆದಿಗುಡಿಯ ಹುತ್ತದಲ್ಲಿ 5 ಹೆಡೆಯ ನಾಗರಾಜ ಹೆಡೆಯ ಬಿಚ್ಚಿ ವರವ ಕೊಟ್ಟು ಕಾಯುತ್ತಾರೆ. ಆದಿಗುಡಿಯ ಹುತ್ತದಲ್ಲಿ 5 ಹೆಡೆಯ ನಾಗರಾಜ ಹೆಡೆಯ ಬಿಚ್ಚಿ ವರವ ಕೊಟ್ಟು ಕಾಯುತ್ತಾರೆ. ನಾಗರಾಜ ನೀನು ದಿವ್ಯ ತೇಜ, ನಾಗರಾಜ ನೀನು ದಿವ್ಯ ತೇಜ. ಹಾಲ ತನಿಯ ತಂದೆ ನಾಗ ಪೂಜೆಗೆಂದೇ. ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ, ಆಡು ರಾಜ ಶ್ರೀ ನಾಗರಾಜ. ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ, ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ. ಹರನ ಮುದ್ದಿನ ಕಂದ ನವಿಲೇರುತ್ತ ಬಾರೋ, ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ. ಹರನ ಮುದ್ದಿನ ಕಂದ ನವಿಲೇರುತ್ತ ಬಾರೋ, ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ. ಕಾದಿಹೆ ಬಾ ಸ್ವಾಮಿ ದರುಶನವ ನೀಡೋ, ನಮ್ಮಯ ದೋಷಗಳ ನಾಶವ ಮಾಡೋ. ಕಾದಿಹೆ ಬಾ ಸ್ವಾಮಿ ದರುಶನವ ನೀಡೋ, ನಮ್ಮಯ ದೋಷಗಳ ನಾಶವ ಮಾಡೋ. ಕಾರ್ತಿಕೇಯನೆ ನಿನ್ನ ನಂಬಿದೆ ದೇವ, ಕಾರ್ತಿಕೇಯನೆ ನಿನ್ನ ನಂಬಿದೆ ದೇವ. ನಮ್ಮನು ಹರಸುತ ನೀಡಯ್ಯ ಶುಭವರ, ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ. ಹರನ ಮುದ್ದಿನ ಕಂದ ನವಿಲೇರುತ್ತ ಬಾರೋ, ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ. ಪಂಚಾಮೃತದ ಅಭಿಷೇಕ ಮಾಡುವೆ, ಬಗೆ ಬಗೆ ಪುಷ್ಪಗಳ ನಿನಗೆ ಅರ್ಪಿಸುವೆ. ಪಂಚಾಮೃತದ ಅಭಿಷೇಕ ಮಾಡುವೆ, ಬಗೆ ಬಗೆ ಪುಷ್ಪಗಳ ನಿನಗೆ ಅರ್ಪಿಸುವೆ.